ಇನ್ನೊಂದು ಇರ್ತದೆ ಕಾಯಿ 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 ಹೋಗಿ ಕಾಯಿ ಹಾಯ್ ಮಾತಾಡಿ ನಮಸ್ಕಾರ ಕರುಣಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿದ ಸ್ವಾಗತ ಎಂಗಳು ಎಡೆ ಮುಂಚಿದ್ದೇನೆ ಕ್ಲೀನ್ ಮಾಡ್ತಂದಿಲ್ಲ ಒಂದು ಕೊಂಚಂಜಿ ಎಡೆ ಮುಂಚಿಗೆ ತಂದಿಲ್ಲ ಹಾಂ ವೆರಿ ಗುಡ್ ಇದು ಬರಲಿ ಫುಲ್ಲೇ ಒಂದು ಎಡೆ ಮುಂಚೆ ಬಣ್ಣ ನಾನು ಇಲ್ಲೇ ಶಾಕ್ ಆವು ಇಂಕೆ ಶಾಕ್ ಆಗ್ತದೆ ನಿಕ್ಲಿಂದ ಒಂದು ಅಪ್ಪಾಗ ಅಕ್ಕ ಪಾಪ ಬಾವೆ ಕೊಡ್ತೀನಿ ಎಡ್ಡೆ ಮುಂಚಿ ನನ್ನಲ್ಲ ನುಂಗ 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 ಅದು ದೀತಿನ ಹತ್ರ ಏನು ಕ್ಲೀನ್ ಮಾಡ್ತಿಸಿ ಅಂಚ ಈ ತೆಡ್ಡೆ ಮುಂಚಿಂದು ಅಂಚೆ ನನ್ನ ಹಸ್ಬೆಂಡ್ ದಿನೋಲ ಬಂದ್ಪೇದಿ ಕೊಂಚಿ ಇತ್ತು ಫ್ರೀ ಇಲ್ಲ ಕೊಂಚ ಐದು ಕ್ಲೀನ್ ಮಲ್ಪರೆ ಆಪುಜಿ ಐದು ತೆಪ್ಪರೆ ಆಪುಜಿ ಐನೊಂಜಿ ಕರೆಕ್ಟ್ ಒಂಜಿ ಡಬ್ಬೆಡ್ ಮಾಡ್ತೀರ ಆಪುಜಿ ಬಂದಿರ್ತೀರ ಅಂಚದಿಂದ ಆಲ ಬೇಲಿಜ್ಜಿ ಎಂಕ ಬ್ಲಾಗ್ಲ ಇಲ್ಲಿ ಮಲ್ಪನ ಬುರ್ಚಿಂದಾಡೆ ಬಡಕ್ಕೆ ಏನು ಕೋಡೆಲ್ಲ ಪಾಡ್ದಿಜ್ಜಿ ಅಂಚದ್ದು ಡಿಲೇ ಅಂಡ ಎಂಗೆ ವ್ಯೂವರ್ಸ್ ಕಮ್ಮಿ ಆಪೇರಿಂದ ಯಾನು ಇಂಚಿನ ಮಂತ್ ಪಾಡಿಗೆ ಅಂದು ಯಾನು ಇತ್ತೆ ಈ ಬೇಲೇನು ಮಲ್ತೊಂದುಂಡೆ ಕೆಲವರು ಬಂದರೆ ಡೈಲಿ ಬ್ಲಾಗ್ ಶೇರ್ ಮಾಡ್ತಾರೆ ಅಂದ್ರೆ ಅಂಚದು ಏನು ಎನ್ನ ಡೈಲಿ ಬ್ಲಾಗನ್ನು ಏನು ಶೇರ್ ಮಾಡ್ಬೋದು ಅಂಚದು ಒಂದು ಸುಮಾರು ಸಮಯ ಅನ್ಕಂತದೆ ಸತ್ಯ ಒಂಜಿ ಮೂಜಿ 4 ತಿಂಗಳ ಅಂದರೆ ಅಂಚನೆ ಕಂತಿದ್ದೆ ಇನ್ನು ಮರೆಯಲ್ಲ ಕುಡ್ಸೋತಾಯಿ ಅಂಚದು ಒಂದೊಂದು ಬೇರೆ ಬರ್ತೊಂದಿಲ್ಲ ಲೈಕ್ ಕಡೆರೆ ಪಾಡ್ದೆ ಯಾನಿಂದ ಆಲ ಬೇಲೆ ಬಂದಿತ್ತು ಬೇಲೆ ಬಂಡ ಮರೆಯಲೊಡೊಂದು ಬೇಲೆ ಕಮ್ಮಿ ಅವ್ರ ಹೆಸರೆಲ್ಲ ಮುಜ್ಜಿದ್ರು ಅವ್ರ ಹೆಸರು ನಾಡೆ ಬೊಕ್ಕ ಕುಂಟಾಡ್ದೆ ಇರಲ್ಲ ರದ್ದಿನ ಅರ್ಧ ನಾಡು ದಾಯ ಪಂಡ ಇತ್ತೆ ಬರ್ಸ ಪಿದೆ ಪೋಪಿಲ ಕಿಚ್ಚಿ ಅಂತಾದೆ ಕಜಿಪ್ಪು ನುಪ್ಪುಂಜಿ ಮಲ್ಪೊಡು ಕಜಿಪ್ಪುಗು ಹಸ್ಬೆಂಡ್ ಬಂಗುಡೆ ತಂದೇರು ಯಾನು ಪತ್ತೆ ತಾರ ಇಜ್ಜಿ ತಾರೆ ಕತ್ತೊಂಬಲ್ಲೇರು ಅಂಚದ ತಾರೆ ಕತ್ತ ಬೈಜೇರು ಬಂಗುಡೆ ಖಾಲಿ ಕತ್ತ ಇದ್ದೇರು ಐಕೆ ತಾರೆ ಇಜ್ಜಿ ಬಂದು ಪುಳಿ ಮುಂಚೆ ಬಂತೆ ಪಿರ ಬರೋಡತ್ತ ಪಾಪ ಅಲ್ಲಿ ಬಂದು ಪುಳಿ ಮುಂಚಿ ಮಲ್ಪಡಕ್ಕೆ ಎಣ್ಣೆ ಯಾವ ಬಂಡೇರು ಅಂಚದು ಪುಳಿ ಮುಂಚಿ ಕಡೆರೆ ಪಾಡ್ದೆ ನೀನು ಚೂರು ಮಲ್ತದಾದ ಬೊಕ್ಕ ಯಾನು ಉಲಾಯ್ ಹೋಗ್ತಾ ಉಪ್ಪು ರೆಡಿ ಆಗುಂಟು ಇನ್ನಿಲ್ಲ ದಾಲ್ ಬೇಲೆ ಜಂಡ ಅಂಚದು ಈ ಒಂದು ಎಡೆ ಮುಂಚಿದ ಬೇಲೆನಿ ಅನ್ ಪತ್ತೆ ಮಲ್ಪರೆ ಸುಮಾರು ಪಂಡ ಬೇಲೆ ಉಂಡು ಕುಂಟು ಪೂರ ಮಡಿಪರೆ ಉಂಡು ಬಟ್ ಇನ್ನೊಂಜಿ ಮಲ್ಪುಗಂದೆ ಒಂಜಿ ರಗಲೆಜಿ ಎದುರು ತೂನಗ ತೂಜಿನ ಆಯ್ನಾತ ಮಂಡೆ ವೆಚ್ಚ ಹಾಕೊಂಡು ಹೈಕೋಸ್ಕರ ಪಂಡ ಅಕ್ಕ ಭಾವನಕ್ಕಲು ಕೊಡ್ತೀನಿ ಅಂತ ಅಂಚದು ತೂನ ಮಂಡೆ ವೆಚ್ಚ ಉಂಟು ಅಂಚದು ಒಂದೊಂಜಿ ಇನ್ನೊಂಜಿ ರಪ್ಪ ಕ್ಲೀನ್ ಅಂಡ ಬೊಕ್ಕ ರಗಲೆಜಿ ಬಂದು ನೀನು ಕ್ಲೀನ್ ಮಲ್ತೊಂದುಲ್ಲ ಅಂಚೆನೆ ಅವಿನ ಪೂರ ಒಂತೆ ಮಗೆ ಜತ್ತೊಂದುಲ್ಲೆ ಅಂಚದು ಯಾನ್ ಮುಲ್ಪ ಉಪ್ಪು ದಿದಿತ್ತೆ ಅಂಚದ ಏನು ಕಬಿಡ್ರೆ ಬತ್ತೆ ಉಪ್ಪು ಪೂರ ಕಬಿಡ್ ದಾಡ್ ನಾನು ಉಲಾಯ್ ಪೋಯಿ ಅರೆಪು ಪೂರ ರೆಡಿ ಮಲ್ತಿತ್ತೆ ನಾನು ಕೊದ್ದೆರದಿಯೋಡು ಪುಳಿ ಮುಂಚಿಗೆ ಅರೆಪು ಪೂರ ರೆಡಿ ಮಲ್ತಿತ್ತೆ ನಾನು ಕೊದ್ದೆರದೀಕನೇನು ಮೀನು ಬಂಗುಡೆ ಹೆಂಗೆ ಫ್ರೆಶ್ ಉಂಡಜ್ಜಿ ಅಂದು ಗೊತ್ತುಜ್ಜಿ ಹೆಂಗೆ ಮಸ್ತ್ ಗಟ್ಟಿ ಬರಲಿ ಸ್ಮೂತ್ ಇತ್ತನ ಮಾತ್ರ ಇಷ್ಟ ಆಪಿನ ಮೀನು ಸ್ಮೂತ್ ಬಣ್ಣ ಮಸ್ತ್ ಸ್ಮೂತ್ ಅತ್ತು ಅಂತೆ ಸ್ಮೂತು ಒಂದು ಹಿಂಗೆ ಗಟ್ಟಿ ಗಟ್ಟಿ ಮೀನು ಇಷ್ಟ ಆಪುಜಿ ಅರೆಪುನು ಕೊದ್ದೆರದಿಯೇ ಸುಮಾರು ಸಿಂಕಡ್ ಬಾಜನೆ ಇತ್ತನ ಅಂಚದ ಇನ್ನು ಕ್ಲೀನ್ ಮಲ್ಪೊಡು ಯಾನು ಮೇರೆಗ್ 100 ರೂಪಾಯಿಗೆ ಮೂಜಿ ಬಂಗುಡೆ ಪಗ ಕಂತಿತ್ತೇರೆ ಯಾನು ಅವಿನೇ ಕನೆರ ಬಂಡೆ ಮಸ್ತ್ ರುಚಿ ಇತ್ತನ ಪಗ ಕಂತಿನ ಮೀನು ಅಂಚದ ಅವಿನೇ ಕನಲೆ ತಿಕ್ಕಂಡ ಬಂಡೆ ಬಟ್ ಅವು ಇಜ್ಜಾಂಡಿಗೆ ಅಂಚದು ಈ ಎಲ್ಲೆಲ್ಲೆ ಬಂಗುಡೆ ಅಂತ ಪತ್ತೊಂಬತ್ತೇರು ಸ್ವಲ್ಪ ಮೀನು ದಾರೆಪ್ಲ ಕೊದ್ದಿಡ ನನ್ನ ಮೀನು ಪಾಡ್ಗ ಯಾನ್ ಮೀನು ಕಟ್ ಮಲ್ದಿಸಿ ಉದ್ದೊದ್ದನೆ ಪಾಡೊಂದುಲ್ಲೆ
ರೆಡಿ ಆಗುಂಡು ಯಾನು ಬೇಲೆ ಪುರಾಣ ಆಲ್ಮೋಸ್ಟ್ ಇತ್ತೆ ಒಂಚೂರವೇ ಎಡೆ ಮುಂಚಿದ ಒಂಚೂರು ಮಲ್ಪರೆಂಡು ಬೊಕ್ಕ ಮೈಯಗ ತೂಡು ಮೇರೆಗೆ ಇಷ್ಟ ಅಂಡ ಯಾನು ದೋಸೆ ಮಲ್ಪೊಂಡು ನೀರು ದೋಸೆ ಆಮೇಲೆ ಬೋಡಕೇನೋಡು ಪಂಡ ಎಂಕ್ ನೈಟ್ ಎಂಕ್ ಆತ ತಿಂಡಿ ಬರಾತ್ ಇಷ್ಟ ಆಪಿಜಿ ಬಾಲ್ಯಗೆಲ್ಲ ಮೇರೆಗ್ಲ ಮಾತ್ರ ಅಂಚದ ಅರೆಗೆ ಬೋಡಂಡ ನೈಟ್ ಅರಿಪಾಡೋಡು ಮಧ್ಯಾಹ್ನ ಪುಳಿ ಮುಂಚಿ ಕಚ್ಪು ರೆಡಿ ಆಂಡ್ ಮುಲ್ಪತ್ತುಲೆ ಯಾನ ಡಬ್ಬೆಡ್ ಪಾಡ್ದು ಕೊತ್ತಂಬರಿ ಸೊಪ್ಪು ದೀದಿತ್ತೆ ಫುಲ್ಲು ಒಂದು ಅದು ಬೋತುಂಡು ಬೇಯ್ತು ಬೋತುಂಡು ಅಂಚದ ನೆಟ್ಟು ಒಂಜೊಂಜಿ ಕೊತ್ತಂಬರಿ ಸೊಪ್ಪು ಪೆಜ್ಜೊಂದುಲ್ಲ ಒಂದೇ ತಿಕ್ಕಣೆ ಯಾವ ಸೊ ಫೈನಲ್ ಆದ್ರೆ ಕೊತ್ತಂಬರಿ ಸೊಪ್ಪು ಇದು ಶೊಕ್ ರೆಡಿ ಆತನ ನಮ್ಮ ಪಂಗುಡೆ ಪುಳಿ ಮುಂಚಿ ಸೊ ಟೇಸ್ಟ್ ಮಲ್ತ್ ಪನ್ಪೇನ ಬಂಗುಡೆ ಪಡೊಂದೆ ಇಂಕ ಕಜಿಪಾನಗ ಟೇಸ್ಟ್ ಮಲ್ಪರೆ ಇಷ್ಟ ಪಂಡ ಬೆಚ್ಚ ಬೆಚ್ಚ ಒಪ್ಪುಂಡತೆ ಅಂಚಾದು ಕಜಿಪ್ ಶೋಕ್ ಆತಂಗ ಮಾಸ ತಿಂಕ ಮೀನು ಫ್ರೆಶ್ ಉಂಡು ಅಂಚಜ್ಜಿ ತೀರಾ ಎಡ್ಡೆಜಿಂದಲ ಎಜ್ಜಿ ಲಾಯ್ಕೊಂಡು ಚಿಂಟು ಅಂಡಿ ಇದು ಮಲ್ತಾರೆ ಬಾಬಾ ಇರು ಥ್ಯಾಂಕ್ ಯು ಯಾನ್ ಮಲ್ಪೋಡ ಇರ್ಬೇಕ ಬಚ್ಚಿ ಬಂಡರೆ ಕಡು ಹಾಂ ಓ ವಿಡಿಯೋ ಹಾಂ ಬುರ್ಚಿ ಬನ್ನೀರು ಯಾನ್ ವಿಡಿಯೋ ಮಲ್ಪರೆ ಉಂಡು ಐಕಿರ್ ಬುರ್ಚಿ ಬನ್ನಿ ಯಾನ್ ಮಲ್ಪೆಂದ ಅಂದಿ ವೆರಿ ಗುಡ್ ಒಟ್ಟಾರೆ ಮಲ್ಪುರ್ಚಿ ಬಿರ್ಕೆರೆ ಬಲ್ಲಿ ಅಲ್ಲ ಐದು ಪೂರ ಬಿರ್ಕದಂತೊಲೆ ತಿರ್ತಾಡು ಎಂಚ ಅಂಚ ಮೆಲ್ಲ ಮಲ್ಪೊಡತೆ ಹಾಯ್ ಪಲ್ಲೆ ಮಾತಿರಗ್ಲ ಹೈಟ್ ಬನ್ನೋಡು ಹಾಯ್ ಹಾಯ್ ಎಡ ಮುಂಚೆ ಮುಂದೆ ನಾನು ಒಂದು ಮಲ್ತೀನಿ ಕೊಡ್ತೀನಿ ಕೊಟ್ಟದ್ದು ಇಂಜಾಯಿನ್ ಅವು ಇಂಜ ಪುಟ್ಟು ಬನ್ನಿ ಪೂರ ಇಲ್ಲದಲ್ಲ ಪೂರ ಓ ಹಬ್ಬಿ ಬತ್ತೀರ ಮುಲ್ಲೆಂಗ್ಲ ಎಡ್ಡೆ ಮುಂಚಿದ ಎಡೆ ಮುಂಚಿ ಜತ್ತದ್ಲಾಂಡ್ ಬೊಕ್ಕೆ ಚೂರು ಮಲ್ತೆ ಅಣ್ಣ పొడితే పొడిపేరు ಗೊತ್ತುಜ್ಜಿ ಟ್ರೈ ಮಲ್ತೀನಿ ಆಂಡಲ್ಲ ಆಂಡೆ ಅಂತ ಕ್ಲೀನ್ ಆಂಡೆ ನಾನು ಹಸ್ಬೆಂಡ್ ಒಣಸ್ಕೊತ್ತು ಚೂರು ಚೆಪ್ಪುನು ಇತ್ತೆ ವೆದರ್ ಲಾಯ್ಕೊಂಡು ಕೂಲ್ ಉಂಡು ಅಂಚಾಗ ಏತ್ಕಂಡೆ ಲಕ್ಕೊಂದು ಬಂಡರೆ ಅಪ್ಪಿ ಜೊತೆ ಯಾರು ನಿಕ್ಲಿಗೆ ಬೈಯೋದಿಕ್ವೆ ಹಸ್ಬೆಂಡಿಗೆ ಒಣಸ್ ಬಯಸ ಕೊಡ್ತು ಆರು ಒಣಸ್ ಮಲ್ತು ಪೋಯಿರು ಯಾಲ್ನ ಒಣಸ್ ಮಲ್ತೆ ಇತ್ತೆ ಜಿಪ್ಪುನು ಒಣಸ್ ಮಲ್ತಾಯಕ ಹಿಂಗೆ ಒಂಜಿ ಕ್ಷಣಲ ಕುಲ್ಲರೆ ಅಪ್ಪಜಿ ಅವು ಇಂಚಿನ ಒಣಸ್ ದುಂಬು ಯಾನು ಇಂಚಿನ ಬೇಲೆಲ್ಲ ಮಲ್ಪೆ ಒಣಸ್ ಆಯ್ಬೊಕ್ಕೆ ಹಿಂಗೆ ಒಂಜಿ ಗಳಿಗೆ ಕುಲ್ಲರೆ ಅಪ್ಪಜಿ ಅಂಚದ ಜಿಪ್ಪುನು ಬರ್ಸ ಬರೋದುಂಡು ಚುಚೂರು ಅಂಚದ ವೆದರ್ಲ ಆಯ್ಕೊಂಡು ಯಾನಿಕ್ಲೆಗ್ ಬೈಯಕ್ಕೆ ತಿಕ್ವೆ ಗುಡ್ ಈವ್ನಿಂಗ್ ಮಾತ್ರ ಇಲ್ಲ ಗಂಟೆ ಆಯ್ತು 9 ನಾನು 4 ಎಕರೆ ಹಾಕೀನಿ 4 ಎಕರೆ ಹಾಕದ ಒಂಚೂರು ಬಿದೈಕಲು ಉಂಡೆ ಹೀರೋಯಿನ್ ಮಾಡಿ ಹಾಕೀನಿ
ಪಿದೈ ಕುಲ ಉಂಡೆ ದಾಯಪಂಡ ಪನಿ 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 ಬರ್ಸ ಬರೋದು ಇತ್ತಂಡೆ ಅಂಚದ ವೆದರ್ ಕೂಲ್ ಇತ್ತಂಡೆ ಅಂಚದ ಏನು ಪಿದೈ ಕುಲ ಒಂಚೂರು ಮೊಬೈಲ್ ತೊಗೊಂಡು ಕುಲಿಯೆ ಅಂಚದ ಬೊಕ್ಕ ಬಾಲೆಲ್ಲ ಲಕ್ಕಿ ಅಂಚದ ಇತ್ತೆ ತಿಂಡಿ ಅವಳು ತಿಂಡಿಗೆ ಏನು ನೀರು ದೋಸೆಗೆ ಕಡೆ ಏನು ನೀರು ದೋಸೆ ಕಡೆ ನಾನು ನೀರು ದೋಸೆ ಮೈಪೋಡು ಸ್ವಲ್ಪ ಕಜಿಪ್ಲ ಬೆಚ್ಚದಿತ್ತೆ ಒಂಥರ ಬೆಚ್ಚಗೆ ಲಾಯ್ಕ್ ಆಗ್ಬಿಡಿ ವೆದರ್ಗೆ ಅಂದು ನಮಗೆಲ್ಲ ದೋಸೆ ಮೈಪರೆ ರೆಡಿ ಆಗ್ತದೆ ನಿನ್ನ ದೋಸೆ ನೀನು ತಿನ್ಬೇಕು ಅರ್ಥ ಆಯ್ತಾ ಹೋಗು ಟಿವಿ ಬಂದ್ ಮಾಡು ಹೋಗು ಬಂದ್ ಮಾಡು ಮತ್ತೆ ಒಕ್ಕಡೆ ಟಿವಿ ಚಾಲು ಮಾಡ್ತು ದೂಲೆ ಬರ್ತೀನಿ ಹಸ್ಬೆಂಡಿಗೆ ಫೋನ್ ಮಲ್ತೇನೆ ತಿಂಡಿ ತಿಂಡ್ರೆ ಬರ್ಪಾರ ಅಂತ ಆರು ಇಜ್ಜಿ ಬಂಡೇರು ಯಾನೆಕ್ಕರಿಗೆ ಹಾಟ್ ಬಾಕ್ಸ್ ಇಟ್ಟು ಪಾಡ್ತಿ ಒಂದುಲ್ಲ ನೈಟಿಗೆ 2 ಜನಕ್ಕೆ ಆಪುಣಂದು ಬಾಲೆ ಎಲ್ಲ ನೈಟ್ ಉಣ್ಪುಜೆ ಅಂಚ ದಾಯಗ್ಲ ಒಟ್ಟಿಗೆ ಹಿತ್ತೆಗ್ಲ ಬೈಯಗ್ಲ ಒಟ್ಟಿಗೆ ದೋಸೆನ ಮೈತೆ ದೋಸೆ ರೆಡಿ ಆಂಡ್ ಚಾದಿತ್ತೆ ಗ್ಯಾಸ್ ಮಿತ್ತಿ ಡೀದ್ ಹಕ್ಕ ಫುಲ್ಲು ಗುಚ್ಚಿದ ಬಂಗುಡೆ ಪುಳಿ ಮುಂಚಿಡ್ ದೋಸೆ ತಿಂದಂಡ ಆಹಾ ಈ ವೆದರ್ಗೆ ಮಸ್ತ್ ಲಾಯ್ಕ್ ಆಪುಡು ಬಂಗುಡೆ ಪುಳಿ ಮುಂಚಿಡ್ತಲ್ಲ ಬೂತಾಯಿ ಗಸಿ ಸಾಲಿಡ್ ಆಪನಿಂಗ್ಸ್ ಎನ್ನ ಫೇವ್ರೇಟ್ ಬೂತಾಯಿ ಗಸಿ ನೀರು ದೋಸೆಲ್ಲ ಅಂಚದು ಚಾ ರೆಡಿ ಆಗಿ ಲೆಕ್ಕನೆ ಚಾ ಬರ್ತೀನಿ ಬೇತದ ಹಾಲಿಚ್ಚಿ ಅಂಚದು ಇಡೀತ ಈ ಎಲ್ಲಿಯ ಬ್ಲಾಗ್ ಇಷ್ಟ ಮುಂದೆ ಲೈಕ್ ಕೊಡ್ಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.